ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗೆ ಸ್ವಾಗತ ಅಂಚನೆ ಅಪ್ಪಳ ಕುಷ್ಟು ಪುಳೆ ಅಪ್ಪಳ ತೇಲ್ದು ಉಪ್ಳೆ ಗೈಸ್ ಅಂಚನೆ ಮುರಣದಕ್ಕೆ ಬಂದೊಂದುಲ್ಲ ಟ್ರಾವೆಲಿಂಗ್ ಮನ್ಪಿರು ಬಂದದ್ದು ದೂರ ಬಂದದೆ ಪಂತಜಿ ಪ್ಲೇಸ್ ತ ಪುದರ್ಲ ಬಂತಜಿ ಅಂಚನೆ ಟೋಟಲ್ 7 ಕಿಲೋಮೀಟರ್ ಉಂಡು ಬಂತೆ 32 ಕಿಲೋಮೀಟರ್ ಉಂಡು ಪೋಯರ 14 ಬರಿಯರ 14 ಅಂಚೆ 32 ಕಿಲೋಮೀಟರ್ ಉಂಡು ಅದು 7 ಗಂಟೆ ಆಪಣ ಬಂಡ 3 ಗಂಟೆಲ 15 ನಿಮಿಷಲ ಆಪಣ ಉಂಡು ಅನ್ಕಿಲ್ಡ ಪಂತೆ ಆಂಡ ಪ್ಲೇಸ್ ತ ಪುದರ್ದಾಲ ಬಂತಜಿ ಅಂಚನೆ ನಮ್ಮ ಟ್ರಾವೆಲಿಂಗ್ ಈತುಂಡ ಮಾಂತಿಜ ನಮ್ಮ ಎಲ್ಲ ಟ್ರಾವೆಲಿಂಗ್ ಮನ್ಪುಣೆ ಆ ಟ್ರಾವೆಲಿಂಗ್ ಮನ್ಪುಣಾಗ ದಾಯ್ತವಂತ ವಸ್ತು ಏನು ಕೊಣಪೆ ಅಂಡದಿನ್ಕ್ಲೆ ಪನ್ಪೆ ಒಂಜಿ ಕೊಡೆದತ್ತು ಅಂತ ಇತ್ತೆ ಜೂನ್ ತಿಂಗಳತ್ತ ಅವಳ ಬರ್ಸ ಬತ್ತನ ಅಂಚ ಒಂಜಿ ಹೊಟ್ಟೆ ಕೊಡೆದತ್ತು ಅಂತ ನಮ್ಕೆ ಯಾರು ಒಂಜಿ ಹೊಟ್ಟೆ ಕೊಡೆದತ್ತು ಅಂತ ಅದು ಒಂಜಿ ಅಡ್ಡಿ ಪೊಲೆನ ಲೈಟ್ ವೈಟ್ ಒಂಜಿ ಕುಪ್ಪಿದತ್ತು ಅಂತ ನೀರಿಗೆ ಬರಂಡದ್ದು ಹಿಂಜೆ ದಿನ ಅಂಡ ಬ್ಯಾಗ್ ದತ್ತು ನೀರಲ್ಲಿ ಐದಕ್ಕೆ ಒಂಜಿ ಕವರ್ ದತ್ತು ಅಂತ ಒಂಜಿ ಮೊಬೈಲ್ ಊರ ಚಂಡಿ ಅಂಡ ಪಾಡ್ಯಾರ ಒಂಜಿ ಕವರ್ ದತ್ತು ಅಂತ ಐದಕ್ಕೆ ಒಂಜಿ ಕುಟ್ಟಿ ಐನ ಬುತ್ತಿ ದತ್ತು ಅಂತ ಬುತ್ತಿ ಬೋಡ ಫುಡ್ ಇತ್ತಂತಂದು ಬೇರ ಅದಕ್ಕೆ ಒಂಜಿ ಸ್ಪೂನ್ ದತ್ತು ಅಂತ ಸರಿ ತೊಳ್ಳಿ ಒಂಜಿ ಸ್ಪೂನ್ ದತ್ತು ಅಂತ ಐದಕ್ಕೆ ನಮ್ಮ ಬೆಗರ್ನ ಒಂಜಿ ವೈರಸ್ ದತ್ತು ಅಂತ ಐದಕ್ಕೆ ಒಂಜಿ ಎಕ್ಸ್ಟ್ರಾ ಅಂಗಿ ದತ್ತಂತೆ ದತ್ತೊಂದು ಅನ್ಪೆ ಐದಕ್ಕೆ ಮೈನ್ ಅದು ಬ್ಯಾಗ್ ದತ್ತಂತೆ ಗೈಸ್ ಏನ ಕಾಲೇಜ್ ಬ್ಯಾಗ್ ಇದತ್ತು ಅಂತ ಇಂದೇನು ಪನಿಯರ ಬರ್ತೇನೆ ಒಂಜಿ ಕುಟ್ಟೆನ ವಿಡಿಯೋ ಅನ್ಪಿಕೊಂಡು ಬರ್ತೇನೆ ಫಸ್ಟ್ದ ಎಪಿಸೋಡು ನಮ್ಮ ಟ್ರಾವೆಲಿಂಗ್ ಮನ್ಪುಣ ಫಸ್ಟ್ದ ಎಪಿಸೋಡು ಐಕೆ ಒಂದು ದಾಯ್ತು ಮತ್ತು ಕೊಣಪ್ಪೆ ಮಾಡಿದೆ ಅನಿಕ್ಲಿಡ ಪಂಡೆ ಒಂದು ಕುಟ್ಟೆ ಟ್ರಕ್ಕಿಂಗ್ ಆಂಡ ಎನ್ನ ಫಸ್ಟ್ ಟ್ರಕ್ಕಿಂಗ್ ಆಡದ್ದು ನರ್ತೊಂದು ಬೋದು ಟ್ರಾವೆಲಿಂಗ್ ಅನ್ಪಿರು ಒಪ್ಪಣೆ ದೂರ ಒಪ್ಪಣದು ಎಲ್ಲದ ವಿಡಿಯೋಡೆ ಪನ್ಪೆ ದಾನೆ ಮಂಡ ಜಿಂಜೆನ ಪಾತೆರಂಡ ನಿಕ್ಲೆಗಳ ಬೋರು ಪತ್ತು ಎಂಕ್ಲ ಬೋರು ಪತ್ತು ಅಂಚೆ ನಾನು ಜಿಂಜ ಪಾತೆ ರುಜಿ ದೂರ ಒಪ್ಪಣದು ಎಲ್ಲೇನೆ ಮನ್ಪೆ ಆಂಡ ಫೋಟ ಮುರನಿ ಪಾಡ್ತೆ ಅವ್ ನಿಕ್ಲೆ ಗೊತ್ತಾದ ಉಪ್ಪಂದ ಎನ್ನಂದುಜಿ ನಿಕ್ಲೆ ಆಯ್ನತ್ ಕಮೆಂಟ್ ಬನ್ಪಳೆ ನಮ್ಮ ಫಸ್ಟ್ದ ವಿಡಿಯೋ ಇಂದು ಎನ್ನ ಚಾಯ್ಸ್ ಇರು ಏನು ಪೋಪಣೆ ಇದು ನರ್ತೊಂದು ಪೋಪಣೆ 32 ಕಿಲೋಮೀಟರ್ ಉಂಡು ಪೋಯರ 14 ಬರಿಯರ 14 ಅಂಚನೆ ಅಂದೋಜಿ 3 ಗಂಟೆಲ 15 ನಿಮಿಷ ಆಪಡು ಏನೋರಲ್ಲ ದಾಯ ಪಂಡನೆ ಕೊಸಿಟ್ಟು ನರ್ತೊಂದು ಪೋಪಣೆ ಅವಳ ಬೊಲ್ಪುಗು 5 ಗಂಟೆ ಅಂದೋಜಿ ಪೋಪಣೆ ಆಪಣ ತೂಕ 5 ಜನ 6 ಗಂಟೆ ಅಂದೋಜಿ ಪೋಯಿ ದೊಂಬು ಬತ್ತನ ಪಕ್ಕ ನಡಪಿಯರ ಉದಾಸೀನ ಪುಂಡತಾ ಆ ನಡಪೋಳಿ ಅಣ್ಣ ನಡಪುಗ ನಮ್ಮ ಅಂಚನೆ ಪೂರೆಗಳ ಶೇರ್ ಮನ್ಪಳೆ ನಮ್ಮ ಫಸ್ಟ್ ದ ಟ್ರಾವೆಲಿಂಗ್ ನೆಕ್ಸ್ಟ್ ದ ಟ್ರಾವೆಲಿಂಗ್ ಮನ್ಪಡಾಗ ನೆಕ್ಸ್ಟ್ ಎಪಿಸೋಡ್ 2 ನಮ್ಮ ಬನ್ನಾಗ ನಿಕ್ಲ ಚಾಯ್ಸ್ ಇಟ್ಟು ನಮ್ಮ ಪೋಯಿ ಓಡ ಪೋಪುನ ನಿಕ್ಲೆ ಕಮೆಂಟ್ ಮನ್ಪಳೆ ಅಂಚನೆ ನಾನು ಪೋಪೆ ನಡ್ತೊಂದು ಆಂಡ ನಮ್ಮ ಊರದ ಫಸ್ಟ್ ದ ಟ್ರಿಪ್ ಏನು ಮನ್ಪಡೆ ಒಂಜಿ ಇಷ್ಟ ಲೈಕ್ ಮನ್ಪಡು ದಾಲ ಪನ್ಪುಜಿ ನಿಕ್ಲಿ ಶೇರ್ ಮಂತ್ರ ಮಂಡದು ಇಂಚಿನ ಒಂಜಿ ವಿಡಿಯೋ ಉಂಟು ಮಂಡದು ಶೇರ್ ಮಂತ್ರ ಯಾರು ಅಂಜನೆ ಖಂಡಿತ ಶೇರ್ ಮನ್ಪುರತ ಅಡುಂಟ ಪೂರೆಗ್ಲ ಬೈ ನಮ್ಮ ಅಂದಿನ ಪೂರ ಪ್ಯಾಕ್ ಮಂತ್ ಬರ್ಕ ಎಡ್ಡೆ ಬರ್ಸಲ್ಲ ಅರ್ಪುಂಡ ಈತು ಪನಿಯರ್ ಬರ್ತನ ಗೈಸ್ ಬಾಯ್ Bye bye.